Hi once again welcome back to ನನೊಂಜಿ ಪೊಸತ್ತು ವಿಡಿಯೋಗು. ಸೊ ಇನಿ ಯಾನಂಕ್ಲು ಅಬುದಾಬಿ ಟು ದುಬೈ ಪೋಂದುಲ್ಲ. ಇನಿ ಎಂಕ್ಲು ವರ್ಲ್ಡ್ ರೆಕಾರ್ಡ್ ಆತಿನ ವರ್ಲ್ಡ್ ದ ಬಿಗ್ಗೆಸ್ಟ್ ಗಾರ್ಡನ್ ಪೋಂದುಲ್ಲ. ಓ ಪನ್ನೆರೆ ತಾನಿ ಮರ ಕಟ್ಟದೀನಿ ಪಂದಲಿ ಚೂರು ನಮ್ಮ ತೋಡೆ ಹೋಗ್ತೀನಿ. Miracle garden. Miracle garden ಹೇಗಿಲ್ಲ? ಮಿರಾಕಲ್ ಗಾರ್ಡನ್ ಹೋಗಿಲ್ಲ. ಎಂಬಿರೇಟ್ಸ್ ಮಾಲ್ ದಲ್ಪಲ್ಲ ನಟ ಬಸ್ ಬರ್ಕೊಂಡು ಬಸ್ ಬರ್ತದೆ ಬಸರಗುಲ್ಲದು ಬಸರಗುಲ್ಲದು ಸೀದಾ ಕೊಡು ಒಡೆ ಓಡು ಮಿರಾಕಲ್ ಗಾರ್ಡನ್. ನಮ್ಮ ನಾರ್ಮಲ್ ಗಾರ್ಡನ್ ಮಾತಲ್ಲ ತುಪ್ಪ ಆಂಡ ಈ ಮರುಭೂಮಿಡು ಈತ್ ಮಲ್ಲ ಗಾರ್ಡನ್ ಮಲ್ತೆ ಪಂಡ ಅವರು ಪೊಯ್ಯದ ಮಿತ್ತ ಈತ್ ಮಲ್ಲ ಗಾರ್ಡನ್ ಮಲ್ತೆ ಒಂಜಿ ವಿಶೇಷ. ಈ ಗಾರ್ಡನ್ ಏತ್ ಮಲ್ಲ ಉಂಟು ಪಂಡ 72,000 ಚದರ ಮೀಟರ್ಸ್ ಉಂಟು. ಈ ಗಾರ್ಡನ್ ಸಾಧಾರಣ 50 ಮಿಲಿಯನ್ ಫ್ಲವರ್ಸ್ ಉಂಟು. ಅಂಚನೆ 250 ಮಿಲಿಯನ್ ಮುಲ್ಪ ಗಿಡಗಳು ಮೊದಲ. ದುಬೈದ ಈ ಮಿರಾಕಲ್ ಗಾರ್ಡನ್ಗೆ ಎಂಟ್ರಿ ಫೀಸ್ 95 ದಿರಾಮ್ಸ್. ಈ ಗಾರ್ಡನಿಗೆ ವರ್ಷ ಪೂರ್ತಿ ಉಪ್ಪುಜಿ. ಒಂದು ಸಾಧಾರಣ ಚಳಿತ ಟೈಮ್ ಮಾತ್ರ ಓಪನಿಂಗ್ ಆಪಿನಿ. ವರ್ಷದ ಆಜಿ ತಿಂಗಳು ಮುಲ್ಪ ಓಪನ್ ಉಪ್ಪುಂಡು ಈ ಗಾರ್ಡನ್. ಇಡೀ ವರ್ಲ್ಡ್ದ ಮೂಲೆ ಮೂಲೆ ಹಿಡ್ದು ಈ ಗಾರ್ಡನ್ ತೂವರೆಗೆ ದಿನಾಲ ಬರ್ಪೇರು. ದುಬೈದ ಈ ಬಿಗ್ಗೆಸ್ಟ್ ಮಿರಾಕಲ್ ಗಾರ್ಡನ್ ಮೂಜಿ ವಿಶ್ವ ಗಿನ್ನಿಸ್ ದಾಖಲೆ ಸಿಕ್ಕಿದೆ. ವರ್ಲ್ಡ್ದ ಬಿಗ್ಗೆಸ್ಟ್ ವರ್ಟಿಕಲ್ ಗಾರ್ಡನ್ ಬಂದು ವಿಶ್ವ ದಾಖಲೆ ಸಿಕ್ಕಿದೆ. ಒಂದು ಎಮಿರೇಟ್ಸ್ ಏರ್ಬಸ್ A380 ನೆಟ್ಟು ಈ ಏರ್ಬಸ್ ಫುಲ್ಲು ಫ್ಲವರ್ಡ್ ಮಲ್ದೇರಿ ಈ ಏರ್ಬಸ್ಸನ್ನು. ಗಾರ್ಡನ್ ರಾಜಾ. ಅಂಚನೆ ಫ್ಲವರ್ the longest ಗೋಡೆ ಮಲ್ದೇರು. ಅಂಚನೆ 35 ಟನ್ ತೂಕೊಪ್ಪುನ ಒಂಜಿ ಮಿಕ್ಕಿ ಮೌಸ್ the structure ಮಲ್ದೇರು. ಒಂದು ಮಾತ ವರ್ಲ್ಡ್ ರೆಕಾರ್ಡ್ ಆತನ ಪೂರ ಪೆಲ ಇತ್ತೆಂಕ್ಲು ಯಾನಿಗ್ಲೇನು ಫ್ಲವರ್ ಡೇ ಮಲ್ದಿನ ಅರಮನೆಕ್ಲೆ ತುಂಬೋದಿಲ್ಲ. ಮುಂದೆ ತುಲೆ A320 ತ ಏರ್ ಬಸ್ ತ ಎಮಿರೇಟ್ಸ್ ಎಮಿರೇಟ್ಸ್ ತಗಲ ಏರ್ ಬಸ್ ತ ಫ್ಲವರ್ the flight. ಒಂದು ತುಲಿಯ ಮರ ಮರತ ಉಲ ಹಿಡಿದು ಪೋಲಿ ಇಂಚ ನಿಜ ಮರ ತಂದು ಮಲ್ದಿನ ರಡ್ಡು ಕುದುರೆ ಉಂಡು ತುಲೆ ಒಂದು ಬಳ್ಳಿ ಬೊಕ ಗಿಡೊಟ್ಟು ಮಲ್ದಿನ. ಅಂಚನೆ ಆನೆಲ ತುಲಿ ರಡ್ಡ್ ಆನೆಲ್ ಮಲ್ದಿರು ಫುಲ್ಲು. This is point. ಒಂದು ನಿಜಾನತ್ ಒಂದು ಫ್ಲವರ್ಡ್ ಮಲ್ದಿನ ಈಗ ಒಂದು ಹಸಿರು ಪೂರ ಮಲ್ದಿನ ಗಿಡಡ್. ಇಡೀ ಬರ್ಪಿನ ಎಡ್ಡೆ ಟೈಮಿಂಗ್ಸ್ ಪಂಡ ಬೈಯಗ್ ಒಂಜಿ 3 o'clock ಬತ್ತಂಡ ನೈಟ್ ಮುಟ್ಟ ಉಂತೊಲಿ ಮುಲ್ಪ ನೈಟ್ಲ ಮಸ್ತ್ ತೂರೆಲ ಆಯ್ತು ಜುನ್ನರೆ. ಈ ಫೋಟೋ ವಿಡಿಯೋ ತಂದ ಫೋಟೋಗೆ ತಂದ ಅಲ್ಲ ಅಂದು ಕರೆಕ್ಟ್ ಆಂಗಲ್ ಇತ್ತು ಮಾತ್ರ ಅಲ್ಲ ಎನ್ನುವುದು ನಿಂತಿನ ತಾಗಣಂದು ಅಂದು ಮಾರೆ ಆ ವಡೆಗೆ ಟಚ್ ಆಗ್ಬೋದು. ಈಗ ದುಬೈ ಬತ್ತನ ಮಸ್ತ್ ಕಡೆಟ್ ಪೋಂಡ ಇಂಚ ಕೈಟ್ ಈಗಲ್ ಬಸದು ಉಂತುವೇರು ಫೋಟೋ ಪೂರ ಗೆಪ್ಪರಿಗೆ ನಮ್ಮ ಕಡೆ ಇಂಚ ಕೈಟ್ ಈಗಲ್ ಪತ್ತೊಂದು ಫೋಟೋ ಕ್ಲಿಕ್ ಮನ್ಪೊಲಿ. ಉಂದು world the biggest world record Mickey Mouse flower ಮಲ್ದಿನಿ. ಅಂಚನೆ ಪೆಂಗ್ವಿನ್ ತೂಲಿ. ನಾಡೊಂದು ಏಸಲಿ ಬಟ್ಟೆ ಈ ಗಾರ್ಡನ್ ಪೊಣ್ಣು ಗೊಂಬೆಲ್ ಪೂರ ಎಂಚ ತಿರ್ಗೊಂದಿಲ್ಲ ಫ್ಲವರ್ ಮಲ್ದಿನ ಗೊಂಬೆ ಅವು ರೊಟೇಟ್ ಆವೊಂದುಂಡು ಫುಲ್ ತಿರ್ಗೊಂದುಂಡು. ಗಾರ್ಡನ್ ಉಲಡಿ ಕೆಫೆ ರೆಸ್ಟೋರೆಂಟ್ ಪೂರ ಮುಲ್ಪನೆ ಉಂಡು. ಅಂಚನೆ ಕಲರ್ ಕಲರ್ ಉಲಡಿ ಫುಲ್ ಕೊಡೆ ಪೂರ ಪಾಡ್ದು ಕಲರ್ ಕಲರ್ ಕೊಡೆ ಪಾಡ್ದು ಇಂಚ ಪೂರ ಸೆಟ್ಟಿಂಗ್ ಮಲ್ತಿದ್ದಿರ್ತದೆ ಭಾರಿ ಪೊರ್ಲು ತೋಜುಂಡು ಫುಲ್ ಕೊಡೆ ಪಾಡ್ದು ಕಲರ್ ಕಲರ್ದ. ಈ ಮರುಭೂಮಿಡು ಪೊಯ್ಯದ ಮಿತ್ತು ಈತ್ ಮಲ್ಲ ಗಾರ್ಡನ್ ಮಲ್ದಿನ ಪಂಡ ಒಂಜಿ ವಿಶೇಷನೆ. ಈ ಗಾರ್ಡನ್ ತೂದು ಎಂಗ್ಲೆಂತೂ ಮಸ್ತ್ ಖುಷಿ ಆಂಡ್. ದುಬೈದ ಈ ಮೀರಕಾಲ ಗಾರ್ಡನ್ ಏತ್ ಪೊರ್ಲುಂಡು ಪಂಡ ನನ ಬ್ಯಾತನಿಗೆ ಹೂ ಗಾರ್ಡನ್ಲ ಪೋವಾರು ಆತು ಪೊರ್ಲುಂಡು. ದುಬೈದ ಈ ಮಿರಕಲ್ ಗಾರ್ಡನ್ ತೂದು ನಿಕಲೆ ಎಂಚಂಡ ಬಂದು ಕಮೆಂಟ್ ಮಲ್ಪುಲೆ. ಅಂಚನೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕ. ಟಾಟಾ, ಬಾಯ್ ಬಾಯ್.